ಏನಂದು ತುಲ ಓಯ್ ಮುಳ್ದುಲ ಮುಳ್ದುಲ ಒಂದು ರೆಡ್ ಕಾಯಿ ಉಂಟು ಸಾಂತಿ Hello guys, welcome back to my channel. ಗೈಸ್ ನಾನು ಧೈರ್ಯ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ತೂಕಂದು ಓಡೆ ಮುಟ್ಟ ಎಂಡ ಹಾಕೊಂಡು ಗೊತ್ತಿಜ್ಜಿ ಏಪ ಎಂಡ ಹಾಕೊಂಡು ಅಂತ ಗೊತ್ತಿಜ್ಜಿ ಏನೇ ಇನ್ನು ತಿಕ್ಕೊಂಡು ಗೊತ್ತಿಜ್ಜಿ ನಾನು ಧೈರ್ಯ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೇನೆ ಗೈಸ್ ತಾಲ ಕಂಟೆಂಟ್ ಇಜ್ಜಿ ಓಕೆ ಇಲ್ಲಡಿ ರೆಡ್ ಪೊಸ ನಾಯಿಲೆಂಡ ನಿಕ್ಲೈತೆ ನಾಯಿ ಬೇಕಿನ್ನಿಲ್ಲ ಮುಳಿತ ನಾಯಿ ಗಾನ್ ಆಟೋಮೆಟಿಕ್ ದಾದ ಗೊತ್ತಿಜ್ಜಿ ಅವು ಡೆತ್ ಆಯ್ತಾ ಸಡನ್ಲಿ ಒಂದು ಸ್ವಲ್ಪ ಅವ್ವ ಅಂಚ ಬೊಕ್ಕ ರಡ್ ನಾಯಿ ಕೊನ ಹೆಂಗೆ ಗೊತ್ತದಾರು ಕೊನ ತೋಜ ಪುದಾರು ಒಂದು ಬ್ಲ್ಯಾಕಿ ಒಂದು ಬ್ರೌನಿ ತಲೆ ಮಕ್ಳು ಹಾಯ್ ಬ್ರೌನಿ ಆಯ್ತು ಅಯ್ಯೋ ಆಯ್ಗೊಂದು ಕೈ ನಕ್ಕು ನಾನೇ ಬೇಲೆ ಆಯ್ ಬ್ಲ್ಯಾಕಿ ತುಲೆ ಕ್ಯೂಟ್ ಉಂಟು ಎಲ್ಲ ಕಿಮ್ಮಿಲ್ಲ ಹಾಯ್ ಬಳ್ಳೆ ಈ ಅವತಾರ ಈ ದುಂಬುದನ್ನು ನಮ್ಮ ನಾಯಿಲಿ ಇರ್ತದೆ ಅಂಚನೆ ಅವತಾರ ಹಾಕು ನಮ್ದೆಲ್ಲ ಜೋರ್ಲಿ ಬೌಲ್ವಿ ಓಲ್ಡ್ ನಮ್ಮ ಮಾಡಿ ಇಂಚೋಲ ಬ್ಲ್ಯಾಕಿ ಆಯ್ ಪಾಪ ಆಯ್ತುಲ್ಲ ಆಯ್ನ ಮೋನೆ ತುಲೆ ತೂಲೆಂಬೆ ಕೈನೇ ಆಗಿನ ನಾ ಬೇ ಏನಂದು ತುಲ ಓಯ್ ಮುಳ್ದುಲ ಬ್ಲ್ಯಾಕಿ ಇರ್ಬಲ್ಲ ಈ ಬಲೆ ಬ್ಲ್ಯಾಕಿ ಬಲೆ ಅಂಬೆ ಬುಡೋಡೆ ಬರ್ರೆ ಏಯ್ ನಾಯಿ ಬ್ಲ್ಯಾಕಿ ಬಲೆ ಅಲ್ಲ ಆಯ್ತುಲ್ಲ ಸರಿ ಕೈ ಕೊರ್ಪೆ ನಿಕ್ ನಂಜ ಬಿಡದ ಬ್ರೌನಿ ಈ ಬ್ರೌನಿ ಅವ ಅಂಚ ಕೈ ಕೊರೋಡು ಅಂಚ ವೆರಿ ಗುಡ್ ಬಾಯ್ ಬಾಯ್ ಎಸ್ ಗೈಸ್ తీయనదే నా ఈ పనులు ఉండ నిక్లే ఓ నా ఇష్టాన్ని పర్లేదు బ్లాక్ బ్రౌనియా కుదరదిద్దే నన్నే సో నిఖిల్ అಲ್ಪ ಕರೆಂಟ್ ಅನ್ಪಚ್ಚೆ ಬರ್ಸ ಎಂಚಂಡು ಇಂದು ಕಮೆಂಟ್ ಮಾಡ್ಲೇರು ಮೂಲು ಭಯಂಕರ ಬರ್ಸ ಗೈಸ್ ಭಯಂಕರ ಬರ್ಸ ಗಾಳಿ ಮರ ಬುರ್ಬುಡ್ದುಡು ಕರೆಂಟ್ ಪೂರ ಪೋತುಡು ಸೊ ಹೆಂಗಳು ಎಂಚಲ್ಲ ಅಂಡ್ಲ ನಮ್ಮ ದಿನನಿತ್ಯದ ಕಾರ್ಯ ಆವಡಿ ಬೇಲೆಗೆ ಪೋಡೆ ಶಾಲೆಗೆ ಪೂರ ರಜೆ ಕೊರ್ಪೇರು ಗೈಸ್ ನಮ್ಮ ಬೇಲೆ ಮನ್ಪನಕ್ಲು ಬೆಂದೆ ಸೈ ಒಂದಿಪ್ಪು ಒಂದು ಎಲ್ಲ ರಜೆ ಕೊರ್ಪುಜೀರು tak kami oger okay ಅಕ್ಲಿದು ಯಾನು ಬಯ್ಯ ಬತ್ತೆ ಪಲ ಆಫೀಸರ್ದು ಬರ್ತದು ಗೊಬ್ಬ ಒಂದಿಪ್ಪನು ಅಂತ ಬರ್ತಾ ಇನ್ನೊಟ್ಟಿಗೆ ಸೊ ಅಂಚಾದ ಇಕ್ಲಿಗೆ ಸಲೀಗೆ ಆಯ್ತದೆ ಮನ್ಪಂದು ಸೊ ಇನಿ ಇತ್ತೆ ಬೇಲೆ ಪೋಪೆ ಒಂಚೂರು ಲೇಟ್ ಅನ್ ಮಲೇಶ್ ಇಲ್ಲಿಗೆ ಏನಿತ್ತೆ ಒಂದು 5 ನಿಮಿಷ ಪಿದಾಡ್ದು ಶಡಾಪ್ ಅರೆದು ನಾ ದುಂಬುದ ನಮ್ಮ ಇತ್ತತೆ ಏನೇ ಸೇಮ್ ತುಲೆ ಗಾಯನಿಗ್ಲ ಅರೆದ್ನ ಶೋ ಬಾ ಅಂದು ಏನಿತ್ತೆ ಬೇಲೆದಲ್ಪ ಏನು ಆ್ಯಕ್ಚುಲಿ ಬೇಲೆದಲ್ಪ ಗಮ್ಮತ್ತು ವೀಡಿಯೋ ಬರೋ ಮಲ್ಪೂಜಿ ಲಂಚ್ ಬ್ರೇಕ್ ಮಾತ್ರ ಮಲ್ಪುನ ಸೊ ಇನ್ನಿಲ್ಲ ತೂಕ ಲಂಚ್ ಬ್ರೇಕ್ ಡೇ ಮಲ್ಪುನ ಬುಕ್ಕದಾದ ಪಂಡ ಕ್ವೆಶನ್ ಆನ್ಸರ್ ಅದ ಒಂಜಿ ಕೇನ್ಲೆ ಒಂಜಿ ಪೋಸ್ಟ್ ಪಾಡ್ದೆ ಸೊ ಅಂತೆ ಬಾತುಂಡು ಕ್ವಶನ್ಸ್ ನಾನು ತೂಕ ಒಂದು ವಿಡಿಯೋ ಅದು ಬೇಕು ನೆಕ್ಸ್ಟ್ ನಾನು ಐನೇ ಮಲ್ಪುನ ಸೊ ಕೇನ್ ರೀತಿ ನಾವು ಪ್ಲೀಸ್ ಬೇಗ ಕ್ವಶನ್ಸ್ ಕೇನ್ಲೆ ಪೂರ ಕ್ವಶನ್ ಕೇನ ಪೂರಕ್ಲೆ ಆನ್ಸರ್ ಮಲ್ಪೆ ಅಂಡ್ ನಾನು ಒಂಜಿ ದಿನ ಕಾಪೇನು ಅದಕ್ಕೆ ನೆಕ್ಸ್ಟ್ ಡೇ ಮಲ್ಪುಗ ಅಂದುಲ್ಲೆ ಏರ್ ಬರೋ ತೂತಿ ಜರ ತೂಲೆ ಚೆಕ್ ಮಾಡ್ಬಿಡ ಪೋಸ್ಟ್ ಉಂಡು ಐಟೆ ಕಮೆಂಟ್ ಮಾಡ್ತೇನೆ ನಾನು ಜೂರು ಬರ್ಸ ಬಿಡ್ತುಂಡು ಅಂಚ ನಾನು ಪಿದಾಡ್ವೆ ನಾನು ಆಫೀಸ್ ಇರ್ತಿಕ್ಕ ಬೊಕ್ಕೊಂದು ವಿಷಯ ಉಂಡು ಅರೆದು ನವಸದಲ್ಲಿ ಬೊಕ್ಕೊಂದು ವಿಷಯ ಅದು ಬಂಡ ನಾನು ಫೋಟೋ ಫ್ರೇಮ್ ಮಲ್ಪೆ ಓಕೆ ನಿಕ್ಲೆ ಗೊತ್ತಾವ ಫೋಟೋ ಫ್ರೇಮ್ ಸೊ ಪಂಡ ಡಿಸೈನ್ ಎಡಿಟ್ ಆ ಟೈಪ್ ಹಾಕೊಂಡು
ಸಿಂಗಲ್ ಮಲ್ಟಿಪಲ್ ಪಿಕ್ಚರ್ಸ್ ಪೂಲ ಯಾ ಸಾರಿ ಗೈಸ್ ఒక ఫోటో ఫ్రేమ్ పండ వాట ఇద్దಲ್ಲ ಡಿಸೈನ್ ಉಂಡು ಅವೈಲೇಬಲ್ ಉಂಡು ಅಂಚ ಸೊ ಕಾಂಟ್ಯಾಕ್ಟ್ ನಂಬರ್ ಮೂಲ್ಯನ ಮೆನ್ಷನ್ ಮಾಡ್ಪುವೆ ಕಾಂಟ್ಯಾಕ್ಟ್ ಮಾಡ್ಬೋಲೆ ಬೋರ್ಡ್ ಅಂಡ ಗಿಫ್ಟ್ಸ್ ಕೊಡ್ರೆ ಅದಿಪಡು ವೆಡ್ಡಿಂಗ್ ಕಾವಡ ಬರ್ತ್ಡೇ ಕಾವಡು ಅತ್ತಂಡ ಇಂಚನೆ ನಮ್ಮನ ಕಾವಡು ಸೊ ಎಂಚನ ಹಾಕೊಂಡು ವಿತ್ ಗ್ಲಾಸ್ ವಿದೌಟ್ ಗ್ಲಾಸ್ ಮ್ಯಾಟ್ ಫಿನಿಶ್ ಪೂರ ಅವೈಲೇಬಲ್ ಉಂಡು ಯಾ ಓಕೆ ಡೂ ಕಾಂಟ್ಯಾಕ್ಟ್ ಓಕೆ ಬಾಯ್ ನಾನು ಬೊಕ್ಕ ದಿಕ್ಕು ಸೊ ವಯಸ್ಸು ಏನಿತ್ತಿತ್ತಲ್ಲ ಆಫೀಸ್ ಬಿಟ್ಟು ಮುಂದೆ ವೀಣತ್ತಿಲ್ಲ ಹಾಂ ಇರೋ ಗೊತ್ತುಂಡು ಗೊಬ್ಬರ ಗೊತ್ತುಂಡು ಫ್ಲೇಮ್ಸ್ ಸೊ ಇತ್ತೆಂಗಿಲ್ ಗೊಬ್ಬೊಂದಿಲ್ಲ ಫ್ಲೇಮ್ಸ್ ಎಂಚ ಪಂಡ ಆ್ಯಕ್ಚುಲಿ ಇತ್ತ ಗೊಬ್ಬರ ಏನು ಎಂಗೇಜ್ಮೆಂಟ್ ದುಂಡು ಗುಂಪುದು ಈಗ ಮದುವೆ ದುಂಡು ಗುಂಪುದು ಇತ್ತೆ ನಿಗ್ಲ ಇತ್ತೆ ಆನಲ್ ಕೊನ್ನೊಂದು ಬುಧಾರ ಬರ್ಪುಡು ಐದು ಬೊಕ್ಕ ಐಟ್ ಲಾಸ್ಟ್ ಇತ್ತೆಂದು ಪೂರ ಬೋದು ಒಂದು ಇತ್ತೆಂದು ಎಫ್ ಪಂಡ ಫ್ರೆಂಡ್ ಎಲ್ ಪಂಡ ಲವರ್ ಎ ಪಂಡ ಏನು ಎಸ್ ಇದು ಸ್ಟಾರ್ಟ್ ಮಾಡ್ಬೇಕಲ್ಲ ಎಫ್ ಪಂಡ ಫ್ರೆಂಡ್ ಎಲ್ ಪಂಡ ಲವರ್ ಒಂದು ಅಫೆಕ್ಷನೇಟ್ ಪಂಡ ಪ್ರೀತಿ ಅಂತ ಬರ್ಕೊಂಡು ಎಂ ಪಂಡ ಮ್ಯಾರೇಜ್ ಈ ಪಂಡ ಎನಿಮಿ ಎಸ್ ಪಂಡ ಸಿಬ್ಲಿಂಗ್ಸ್ ಓಕೆ ಮತ್ತೆ ಬುಧಾರ್ವಾಡ್ ಗಿರ್ನ ಬುಧಾರ್ವಾಡ್ಲೆ ವೀಣಶ್ರೀ ಎಸ್ ಎಚ್ ಆರ್ ಐ ಹಾಂ ಅವ್ರು ಬೋರ್ಡ ಇರ ಕಂಡನೇನ ಲೋಕನಾಥ್ ಓಕೆ ಇತ್ತೆ ಇನ್ನು ವಿ ಉಂಡದೆ ವಿ ಒಂಜಿ ತೆತ್ತೆ ಮೂಲ ಒಲ್ಲ ವಿ ಉಂಡ ಇಂಚತೆ ಸೊ ಒಂಜಿ ಮೂಲೊಂಜಿ ಒಂಜಿಂದ ವರೆಮಣ ನೆಕ್ಸ್ಟ್ ಈ ಏತೊಂದುಲ್ಲ ಒಂಜಿ ಎರಡು ಒಂಜಿ ನಾಲ್ ಉಂಡು ನಾಲ್ ಮಾಡಿ ಅದಕ್ಕೆ ಎನ್ ಏತುಂಡು ಒಂಜಿ ಉಂಡು ರಡ್ಡು ಉಂಡು ನೆಕ್ಸ್ಟ್ ಎ ಒಂಜಿ ಒಂದು ರಡ್ಡು ಮೂಜಿ ಮೂಜಾಂಡು ಎಸ್ ಒಂಜಿ ಎಚ್ ಒಂಜಿ ರಡ್ಡು ಆರ್ ಒಂಜಿ ಆಂಡದೇನ ಕೆ ಒಂಜಿ ರಡ್ಡು ಓ ಎಲ್ ಹತ್ತಿತ್ತೆ ಎಲ್ ಒಂಜಿ ಓ ಒಂಜಿ ಪೂರಾಂಡ ಟಿ ಉಂಡು ಓಕೆ ಇತ್ತೆ ಫೈನಲ್ ಇತ್ತೆ ಈತುಂಡೆ ನಂಬರ್ ಒಂಜಿ ಒಂದು ಏತು ಎರಡು ನಾಲ್ಕುಲ ಒಂದು ಲೇತು 5 ಎರಡುಲ ಒಂದು ಲೇತು 3ಲ 2 ಲೇತು 1ಲ 1 ಲೇತು 2 ನೆಕ್ಸ್ಟ್ ಅಂಡ ಇತ್ತೆ 2ಲ 2 ಲೇತು 5ಲ 2 ಲೇತು 3ಲ 5 ಲೇತು 478 4ಲ 8 ಲೇತು 12 7 ನಿಮಿಷ ಇತ್ತೆ 1ಲ 7 ಲೇತು 82 8ಲ 2ಲ 10 ಅಂಡು ಓಕೆ ಇತ್ತೆ 10 ಅಂಡತ್ತೆ ಫೈನಲ್ ಆದ ನಮಕ್ 10 ತಿಕ್ಕಂಡು ಇತ್ತೆ 3 ತುಲೆ 10 ನಂಬರ್ ಕೌಂಟ್ ಆನ್ ಪ್ಲೇಯರ್ 1 2 ಅಂಚ 1 2 3 4 5 6 7 8 9 10 ಎಂಬುಂಡು ಮ್ಯಾರೇಜ್ ಬೋಂಡು ನೆಕ್ಸ್ಟ್ 1 2 3 4 5 6 7 10 ಅಫೆಕ್ಷನ್ ಇಟ್ಕೊಂಡು 1 2 3 4 5 6 7 8 10 ಸಿಬ್ಲಿಂಗ್ಸ್ ತಗೊಂಡು 1 2 3 4 5 6 7 ಫ್ರೆಂಡ್ಸ್ ತಗೊಂಡು 1 2 ಇತರಿಗೆ ಲವರ್ಲ ಏನಿವಿಲ್ಲ ಮಾತ್ರ ಪುಣಿ 3 4 5 6 7 8 ಏ ಲವರ್ಗೆ ಕಂಡನಿ ಸೊ ಇನಕ್ಕ ಲವರ್ ಬರ್ತೇನೆ ಗೈಸ್ ಲವರ್ ಹೋದ್ ಮಲ್ಲ ಇರ್ನ ಕಂಡನಿಡ ಲವರ್ ಇದು ಎಂಗಿಲ್ಲ ತಿಕ್ಕನ ಏನ ಸ್ಪೆಲ್ಲಿಂಗ್ ಹಾಂ ವಿಘ್ನೇಶ್ ತುಲೆ ಗೈಸ್ ಬರೆಯಂದಲ್ಲೇರು
ಅಂಡು ಇತ್ತದ ಹಾಕಲೆ ಹಾಕೊಂದು ಬೋಲೆ ಟೀ ಒಂಜಿ ಎಚ್ ರೆಡ್ ಈ ರೆಡ್ ಜೆ ಒಂದು ಐ ಮೂರು ಎಂತ ಹಾಕಲ್ಲ ಎರಡು ಒಂದು 8 ನಂಬರ್ ಬರ್ತೇನೆ ಎಫ್ ಮಾಡಲಿ ಫ್ಲೇಮ್ ಮಾಡಿ ಎಫ್ ಯಶ್ ಗಾಯ್ಸ್ ಇದೆಲ್ಲ ಒಂದು ಗಾಯ್ಸ್ ಹೆಣ್ಮ ಓಕೆ ತಲೆ ಕಾಣ್ಕೊಡಿರು ಅಂತೆ 1 0 ಡಂಜ 1 2 3 4 5 6 7 8 1 2 3 4 5 6 7 8 ಲವ್ ಬೋಂಡು ಗೈಸ್ ಪೊಡಿ ಅವನ ಮುಳ್ತುರ್ದು 1 2 3 4 5 6 7 8 ಎನಿಮಿ ಬೋಂಡು ಗೈಸ್ 1 2 3 4 5 6 8 ಓಕೆ 1 2 ಮ್ಯಾರೇಜ್ போயினది 5 6 7 ಇಲ್ಲ ಗೈಸ್ ರಚನನ ಸೇರ್ಪಡೆ ಮಧ್ಯಾಹ್ನ ಒಂದು ಪ್ಲಾನ್ ಮಾಡ್ದ ಗೇಮ್ ಒಂದು 8 ಎನಿಮಿ ಅತ್ತೆ ಅಫೆಕ್ಷನೇಟ್ ಲವ್ ಮಲ್ಲಿది లవ్ అండ్ల వత్తు ఇరే మెరుగ్ల లవర్ వత్తినది మల్లిది మెర మది ఆయనరే లవర్ వత్తిన గైస్ ఇంక అఫెక్షనేట్ ಗೆ లవ్ ఉండిಗೆ ಲೈಟ್ ದ ಪ್ರಾಬ್ಲಮ್ ಸೊ ಗೈಸ್ ಸಿಂಗಲ್ ಸ್ಕೋರ್ ಆಂಡ್ ಸ್ಕೋರ್ ಆಂಡ್ ಇತ್ತೊಂಜಿ ಗೇಮ್ ಬರೋಣ ಲೈಕ್ ಜೇಮ್ಸ್ ಇದ ಏನೋ ಪಾಯ್ಸನ್ ಅಂಚ ಜೇಮ್ಸ್ ಪಾಯ್ಸನ್ ಜೇಮ್ಸ್ ಇದಕ್ಕೆ ಹೋಗಿ 3 ಜನ ಇನ್ನಲ್ಲ ವೀಣಕ್ಕೆ ಯಾನು ಬಕ ರಚನ ಜೊತೆ ಗೊಬ್ಬರ ಪೂರ ಒಡೆ ತಂದಿದ್ದ ಎಂಕಲ್ಲ ಉಂಟು ಎಣ್ಣಿನ ಬಂಡ ಆಯ್ಕೆ ತೋಜರ ಕ್ಯಾಮರಾಗ ಎಂದು ಪಡಿ ರೆಡಿಯಾ ಓಕೆ ಲೆಟ್ಸ್ ಸ್ಟಾರ್ಟ್ ಇದೆ ನಮ್ಮನ ಸ್ಟಾರ್ಟ್ ಅಂದ್ರೆ ಕಣ್ಣುಚ್ಚದ ನೀರು ನಾನು ತಗೊಂಡ ಬಾ ಕಣ್ಣೋಪನ್ ಅಂತ ಕಣಿಸ್ರಿ ಈಗ ಜನ ಕಣಿಸ್ಲೆಕ್ಕ ಒಂದ ಗೊತ್ತಿಲ್ಲ ಯಾವ್ದು ಲೆಕ್ಕ ಅಂತ guys this one yes open ಇದು ನೆನಪಿದವನೇ ಅಕ್ಕ ಅಂದು ಇಂತ ಕಲರ್ ತಗೊಂಡ್ರೆ ಅವಳ ಮಿಸ್ ಆದವನ ಕಣ್ಣು ಯಾನಿದ್ದೆ ಮಕ್ಕಳು ಸೆಲೆಕ್ಟ್ ಅಂತಂದ ಓಕೆ ಡನ್ ನೀರೇ ಗೊತ್ತಿಬಿಡದ ತಿನ್ಲೆ ಹೋಗಂಡ ನೀರ್ನೇನು ಬಿಡುದು ತಿನ್ಕೊಂಡು ಪತ್ತನದಿ ಎಂಕಲ ಸೇಫ್ ಇಜ್ಜನ್ ಬಲ್ಪ ಎಸ್ ಸೇಫ್ ಮರತೊಂಡ ಸೇಫಾ ಸೇಫ್ ಯಾನ ಸೇಫ್ ನೆಕ್ಸ್ಟ್ ಇರ್ದೇತಾನೆ ಇರ್ದೇತಾನೆ ತಿನ್ನೋದು ಪತ್ತನಲ್ಲಿ ಇವಕ್ಕದಕ್ಕ ಅದೇ ಕೈಟ್ ಬುಕ್ಕಲ್ಲ ತಿನ್ನೋದು ಇಲ್ಲ ಮೈಂದೆ ಇದು ಬಿಡೋದು ಕೂಡ ಬೇರೆ ದಿನ ಗೀತ ಮಾರಪ್ಪುಣ್ಣ ನಿನ್ನ ಎಸ್ ಸೇಫ್ ಸೇಫ್ ಸೇಫಾ ಸೇಫ್ ಸೇಫಾ ಸೇಫಾ ಯಾನ ಎಸ್ ಸೇಫ್ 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 ಸೇಫಾ ಸೇಫ್ ತೇಜಕ್ಕ ಯಾನ ಸೇಫ್ ದಿನಕ್ಕ ಸೇಫ್ ಸೇಫ್ ಸೇಫಾ ಸೇಫ್ ಅವರು ಬ್ರೈಕಿಂಗ್ ವಿನಕ್ಕ ತೇಜಕ್ಕ ಸೇಫ್ ಸೇಫಾ ಸೇಫ್ ಅದ ವಿನಕ್ಕ ದಿತನಿ ಸೇಫ್ ಸೇಫ್ ಸೇಫಾ ಸೇಫ್ ನೆತ್ತ ಜತನಿಗಳ
ನನ್ನ ಒಂಚೂರು ಡಬ್ಬು ಉಂಡು Siapa? Hena siapa? Ini games siapa tu lah? ಶೆಫ್ Siapa? ಶೆಫ್ Siapa? Tidak. ಅವಳೆ ದಿದ್ನೇಡ ಬರ್ಬೋಣ Andi, nana mungkin puna. Sorry. Vina kat siapa? ಅರೆ ಮರೆತು ಹೋದ ಕೆಂಪು Nama berapa? ರೆಡ್ಡಾ ಪಿಂಕ್ ರೆಡ್ಡಾ ಏನ್ ರೆಡ್ ಅವು ಮೂಲಿತ್ತಿನ ಅಂದು ಇಂತ ಅಂತೀನಿ ಎಂಜಿನ ನಾವು ಬೋಂಡವು ಆಗ್ತದೆ Ay, dah tak kelar ada dua, dah tak ada bantu je. Siapa? ಶೆಫ್ ಇರೇನ್ ಗೊತ್ತಾ ನಂದು ಅದು ನಂದು ಒಂದು ಬೇರೆ ಕಡೆ ಕೆಂಪ ಎಂಗಲ್ಲ ನಡ್ಲ ಒಂಜಿ ಏರ್ತೀನಿ ನವೀನಕ್ಕ Nana tidak ಗೈಸ್ ಮಸ್ತ್ ಇತ್ತನದೆ ಎಂಚಿತ್ತನು ಅಂದು ಎಂಚಿತ್ತನು ಮುಟ್ಟಿನವು ಅವಡ ತುಪ್ಪ ಇರ್ತನು ಹೋಗ್ತದಾ ಜಾಳ್ತನು ಗೊತ್ತಾಂಡು ಹೆಂಗ ಅವನ ಓದಿದ್ದಾನೆ ಮುಟ್ಟಿಗೆ ಇದ್ರ ವೀಣಕ್ ಔಟ್ ಆಯ್ರು ಗಂಡು ಬೊಕ್ಕೆ ಕೂಡ ಗೊಪ್ಪುದಲ್ಲಿ ಅಂಡವ ಬುಜ್ಜಿ ರಡ್ಜನ್ ಒಂಜಿ ಸೇಮ್ ಯಾನ್ ನಮ್ಮ ಮೂಜೆಲ್ಲ ರೆಡ್ ನಿನ್ನೆ ರೆಡ್ ಅವರಿಗೆ ಈಗ ಗೈಸ್ ನಾನು ಇಲ್ಲಕ್ಕೆ ಬತ್ತೆ ಗೈಸ್ ಮತ್ತೆ ಬತ್ತಿನ ಆತೆ ತುಲೇನ ಕಟ್ಟಿ ಉಂಡಪ್ಪ ಪೆಲತಾರೆ ಗೈಸ್ ಪೆಲತಾರೆ ಉಂಡು ಸೂಟ್ ಪಾಡ್ರೆ ಈಗಿನ ಆಫೀಸ್ಗೆ ಪತ್ತ ಬತ್ತಿತ್ತೀರು ಒಂಜಿ ಹಾಂ ದಾಮಣ್ಣೆ ಬತ್ತಿತ್ತಿನ ಸೊ ಬೆಟ್ಟ ದಾದನ್ ಪಂಡ ಬೆಲಕಾಯಿ ಪೂರ ತಿನ್ನ ಪೆಲತರಿ ಯಾವತ್ತೆ ಸೊ ನಾ ಕೊಟ್ಟಿಯಾಗಿ ಬತ್ತೈತೆ ಮುಲು ಸೂಪ್ ಆಡ್ತಿತ್ತು ಆ್ಯಕ್ಚುಲಿ ಮುಲು ಅವ ಒಂತೆ ಪುನಃ ಗೈಸ್ ಕಾಯಿ ಡಿಜ್ಜಿ ಗೊತ್ತಿಜ್ಜಿ ಮಸ್ತ್ ಸಮಯ ಅಂಡಿ ಅನ್ ಪೆಲತರಿ ಕಾಯಿ ಪಾವಂದೆ ತೂಕ ಇಂಚಾಪುನೊಂದು ನಂಗೆ ಐನ್ ಬಾತಾತೆ ಆತಿ ಇಂಕ್ಲೆ ಗೇರೆಗೆ ಬರೋ ಇಷ್ಟ ಪೆಲತರಿ ಸೂಟ್ ಪಾಡ್ತಿಡ್ರೆ ನನಗೆ ಕಮೆಂಟ್ ಅನ್ಬ್ಲೇವೆ ಹೆಂಗೆ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಎಂಗ್ಲೆ ಗೋಂಡಿ ಪೆಲ ಕೈಲಿಜ್ಜಿ ಪೆಲ ತರ್ಲಿಜ್ಜಿ ದಾಲೆಜ್ಜಿ ಈಗ ಹಳ್ಳಿಡು ಪಂಡ ತೋಟ ಅಂಚ ಬರಿದ್ನಾಗ್ಲಿಗೆ ಇಪ್ಪುಂಡು ಕೆಲ ಬೇರೆ ಅದು ಶೋಕತೆ ತುಲಿತೆ ಪಾಡ್ಗಡೆ ಓ ಇದು ಪಾಡಿ ಯಾವ ಸದ್ಯಗೆ ಆಯ್ತಾ ಕಾಯಾಡ ಐನಿತ್ತೆ ಕರೆಕ್ಟ್ ಆ ಬೊನ್ಯಾಗ ಬುರ ಅಲ್ಲಿ ಅವು ಕರೆಕ್ಟ್ ಗೆಂಡಾಗ ಬರುಡು ಅವು ಬೊನ್ಯ ಇಂಚೆ ಇತ್ತಿನದಲ್ಲ ಅವು ಕರೆಕ್ಟ್ ಒಂಥರ ಬೊನ್ಯ ಬೊನ್ಯ ಆಗ್ಬಿಡು ಅವು ಕರೆಕ್ಟ್ ಗೆಂಡಾಡೆ ಬುರುಡು ಸರಿ ಆಯ್ತು ಕರ್ಮ ಸರಿ ಇಜ್ಜಿ ಸೂ ಒಂದು ಸರಿ ಇಜ್ಜಿ ಗೆಂಡ ಒಂಥರ ತೂಕ ಎತ್ಕೊಂಡು ತೂಕ ಗೈಸ್ ಅಮ್ಮ ಬಂಡೇರು ಪುಡ ಉಂಡು ಅಂಚನ ಅಂಡ ಆ್ಯಕ್ಚುಲಿ ಪುಡ ಉಂಡು ಏನು ಕಾಯಿ ಪೆಲೆತರಿನ ಸುಡ್ಬಾರ್ದು ಗೈಸ್ ಅಂಡ ಕರೆಕ್ಟ್ ಪೂರ ಊಲ ಕಾಯಿಸಿ ದಾಯಿಗೆ ಗೊತ್ತಾಯ್ತು ಕಾಯಿಸಿ ಸರಿಗಟ್ಟು ಬೊಕ್ಕೊಂಜಿ ಟೊಪ್ಪ ಉಡಂಡು ಓ ಹೌದಾ ಈಗ ಕರೆಕ್ಟ್ ಕಾಯಿ ಅವು ಕರೆಕ್ಟ್ ಗೆಂಡ ಅಂದ್ರೆ ಒಂಚೂರು ತೆಕ್ಕೊಂಡು ಬರ್ತಿತ್ತೇನೆ ಒಂಚೂರು ಕರೆಕ್ಟ್ ಕಾಯಿ ಅಂಚ ಒಂದು ರೆಡ್ ಕಾಯಿ ಉಂಡು ಗೈಸ್ ಹಾಕಿ ಅವು ಕರೆಕ್ಟ್ ಕಾಯಿ ಉಂಡು ಅರ್ಧ ಮಾಡ್ಕೊಂಡು ಅರ್ಧ ಈ ಬರ್ಸದು ಎದುರಿಸ ಬರ್ತಾನೆ ಏರ್ಪುರ ಕಾಯ್ತು ತಿಂದರೊಂದು ಕಮೆಂಟ್ ಮಾಡ್ಬಿಡಿ ಆ್ಯಂಡ್ ಏರಿಗೆ ಇಷ್ಟ ಒಂಚ ಕಾಯಿ ತಿನ್ನೋಣ ಕಮೆಂಟ್ ಮಾಡ್ಬಿಡಿ ಬಾ ಬಾ చూడండి 1 2 3
अब now ein आज n ओरमा प्लस ओ 10 ಕಾಯಿಪಲ್ಲೆ ಬರುತ್ತೆ ಲೆಕ್ಕ ಅಂತಿದ್ದೆ ಅಂದಾಜು ಪ್ರಕಾರ 10 ಇಟ್ಟು ಕಲೆಕ್ಟ್ ಒಳ ಹಾಕಿ ಇದು ಒಂದಿ ಕಾಯಿಲು ತಿಂದೆ ಇದು ನನ್ನ ತೂಕ ನನ್ನ ಸೋಲಿ ಎಲ್ಲ ಇಷ್ಟೇಪು ದೂರ ಕರೆಕ್ಟ್ ಕಾಯ್ದು ಚೂಲೆ ಒಂದು ಬಿಸಿತ್ತ ಹಾಳು ಕುದಿದ್ವಿ ಬಾ ದುಂಪುರಾಂಡ ಹಾಳು ಸೋಪಾಡು ಗುರು ಒಂದು ತಿನ್ನೋದಿತ್ತ ಇತ್ತ ತಿಂಡ್ರೆ ಹಾಲ್ಗೆ ಹೋಗ್ಬಿಟ್ಟಿದ್ದೆ ಅಂಡ ಫುಲ್ ಹುಡುಕಿದೆ ಒಬ್ಬೇ ಅಂಡು ಅದಕ್ಕೂ ಆಮೇಲೆ ನಾನು ಪೂರ ಪಾಡವಾಡಿ ಇಲ್ಲ ಅದೇ ಕಾಯ್ದ ಅಲ್ಲೇ ಆ ಬರ್ತಲ್ಲ ಕುದಿಲ್ಲ ಅದು ಗೊತ್ತಾಣ ಅಂದ ನಾನು ತಿನ್ನೋದಿಲ್ಲ ಇದು ಅದು ಸೊ ನೆನ್ನ ಒಂದು ವೇಪದು ಕಲಿಪೋಗಾಳವ ಗುದ್ದೋಡು ಮಾತ್ರ ಕಲಿಪೋಣ ನಾವು ಬಸ್ ಕ್ವಶನ್ ಕೇಂಡಾರ ಯಾಕಡೆ ಬಂಡೈತೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಮಾಡ್ಬಾರೆ ಹೆಂಗೆ ಮಸ್ತ್ ಇಷ್ಟ ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಮಾಡೋಣ ಸೊ ಪ್ಲೀಸ್ ಕ್ವಶನ್ ದದಾಂಡಲ ಒಂಜಿ ಡಿಫ್ರೆಂಟ್ ಆಯ್ನಕ್ಕೆ ಅಲ್ಲೇ ಕಾಮನ್ ಕ್ವಶನ್ಸ್ಗೆ ನೋಡ್ಸಿ ಎರಗಂಡ ಮೈಂಡೆಡ್ ಇತ್ತು ಡಿಫ್ರೆಂಟ್ ಕ್ವಶನ್ಸ್ ಪಾಡಲಿ ಅಪ್ಪ ನನಗೆ ಹೆಂಗೆ ಒಂಜಿ ಖುಷಿ ಅಪ್ಪ ಕ್ವಶನ್ ಆ್ಯಂಡ್ ಆನ್ಸರ್ ಮಾಡ್ತಾರೆ ಆಲ್ಮೋಸ್ಟ್ ಒಂದೇ ಬಂತು ಬತ್ತೋಡು ಬಟ್ ಒಂತ ಹಿಂಗೆ ನನ್ನಲ್ಲಿ ಬೋಡು ಕ್ವಶನ್ ನಾತೆ ಇಂಚ ವೀಡಿಯೋ ಗಮ್ಮ ದಿನಲ್ಲ ಆದಿತ್ತು ಬರ್ಸಾಗ ತೂಲೆ ಮೂಲೆ ನಮಸ್ತೆ ಏನ ಅಪ್ಪ ತೋಜದಿತ್ತದು ಅಲ್ಲಿಂದ ಪ್ರಾಡಕ್ಟ್ ಪಂಡ ಇಂಚಾನೆ ಬರ್ಸಾಗ ಕೂಡ ಫುಲ್ ಅಂದು ಅದು ಕವರಲ್ಲಿ ಪಂಡು ತಾನೇ ಫುಲ್ ಪೋತು ಗೈಸ್ ಅಂಚ ಚಪ್ಪಲ್ ಪೂರ ನಮ್ಮ ಗೋಣಿ ಜಿಂಜದಿತ್ತೇರು ದಾಯ್ತ ಹಾಯ್ ಕೈ ಯಾ ಕಲ್ತಾಯಿ ಎಡ್ಡೆ ಮಗ ಕೈ ಕೊರ್ಲಪ್ಪ ಬ್ಲ್ಯಾಕಿ ಕೈ ಕೊರು ಕೈ ಕೈ ಏ ವೆರಿ ಗುಡ್ ಕೈ ಕೊರ್ಪ ನಾ ಕೊರು ನಂಜಿ ನಂಜಿ ಬಣ್ಣ ನಂಜಿ ಯಾವ ತಿಲ್ಲೆ ತಿಲ್ಲೆ ಆಗ್ಲೇದಿಲ್ಲ ಆಗ್ಲೇದು ಅಡೆ ಬರೋಡಿ ಜಿನ್ನ ಪೆಚ್ಚಮ್ಮ ಇತ್ತೇನು ಅಂಚಿ ಕಟ್ಟಿರಮ್ಮ ಅಂಚ ಐಕೆ ಕೋಪ ಇತ್ತೆ ಇಡವರ ಬಜೂನು ಬ್ರೌನಿ ತೂಕ ಬುಧರ್ ಗೊತ್ತಾದ ನಾನು ಬ್ಲ್ಯಾಕಿ ಏ ಬುಧರ್ ಗೊತ್ತಾಯ್ತು ನಿನ್ನ ಬ್ರೌನಿ ಬುಧರ್ ಆ್ಯಂಡ್ ಅ ಬ್ಲ್ಯಾಕಿ ಅಂಡರ್ಸ್ಟ್ಯಾಂಡ್ ಓಕೆ ಹೆಂಗೆ ಥ್ಯಾಂಕ್ಸ್ ಪಣ್ಣ ವೆಲ್ಕಮ್ ಬರ್ಸ ವಾರ ಸ್ಟಾರ್ಟ್ ಆಗಿತ್ತು ಬರ್ಸ ಸೊ ಗೈಸ್ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಾಡ್ಬೇಡೆ ಸೊ ವಿಡಿಯೋ ಎಂಡ್ ಮುಟ್ಟದ್ದು ಇನ್ನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಆ್ಯಂಡ್ ನನ್ನಲ್ಲಿ ಏನೇನು ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಬೇಗ ಬೋದು ಸಬ್ಸ್ಕ್ರೈಬ್ ಮಾಡ್ಬೇಡಿ ಆ್ಯಂಡ್ ತಿಕ್ಕಗ ನನ್ನಜಿ ವಿಡಿಯೋ ದೊಡ್ಡಗ ನನ್ನಜಿ ವಿಡಿಯೋ ಬರ್ಬೋದು ನಾನು ಹೆಂಗಂತ ಗೊತ್ತಿಜ್ಜಿ ಸೊ ಬೊಕ ಇನ್ನು ಬಂಡ ಈ ವಿಡಿಯೋ ತುಯ್ನಕ್ಲು ಪ್ಲೀಸ್ ಬೋದು ಏನು ಪೋಸ್ಟ್ ಪಾಡ್ದೆ ಕ್ವಶನ್ ಆ್ಯಂಡ್ ಆನ್ಸರ್ದ ಅವಕ್ಕೆ ಪ್ಲೀಸ್ ಬೋದು ಕ್ವಶನ್ ಪಾಡ್ಲೆ ನಾನು ಒಂಜಿ ದಿನ ಮಾತ್ರ ವೆಯ್ಟ್ ಮಾಡಿ ನಾನು ಚೈ ತುಂಬ ಬೇಗ ಬೋದು ವೆರೈಟಿ ಕ್ವಶನ್ಸ್ ಪಾಡ್ಲೆ ಪ್ಲೀಸ್ ಎಂಕ್ಲ ಒಂಚೂರು ಖುಷಿ ಹಾಕೊಂಡು ವೀಡಿಯೋ ಮಲ್ಪರೆ ನೆಕ್ಸ್ಟ್ ನಂಚ ಬೊಕ ಸಬ್ಸ್ಕ್ರೈಬ್ ಮಾಡ್ಬಣ್ಣ ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಬಾಯ್.